ಆಯ್ ಬನ್ಲೆಪ್ಪ, ಹಾಯ್ ಬನ್. ಸೈನ್ಸ್ ಸೆಂಟರ್ ಒಂದು ವಿಜ್ಞಾನ ಸ್ವಲ್ಪ ಒಂಚೂರು ದಾದನ ತೋಜೊಂದುಂಡು. ವೆಯ್ಟ್, ಕಮ್ಮಿದ. हो गया, एक प्लेट हुआ जलजीरा. ಜಲ್ಜೀರದ. Guys, welcome back Disha's new vlog. ಎಂಚೊಲ್ಲರ್ ಮಾತೆರ್ಲ? ಎಂಕುಲ್ಲಂತು ಸೌಖ್ಯ ಉಲ್ಲ. ಇತ್ತೆಂಕುಲು ದೂರಪಿದಾರ್ದಿನಿ ಪಂಡ ಒಂಜಿ ಜಸ್ಟ್ ವಾಕ್ ಪೋಯಿ ಪಂದ್. ಮುಲ್ಪನಿ ಇಂಚಿ ಪಿಳುಕುಲದಂಚಿ ಒಂಚೂರು ಇಲ್ಲಡ್ಕುಲು ಒಂದು ಬೋರ ಒಂದುಂಡು. ಐಕ್ ಇಂಕ್ಲ ಚೊರೆಪಟ್ಟುಲ್ಲಲತೆ ಭುವಿ ಪೊಯ್ ಪೊಯ್ ಪೊಯಿಂದ್ ಎಕಡ್ದಿಂಚಿ ಚೊರ ಕಟ್ಟೊಂದುಲ್ಲಲ್. ಸೊ ಐಕ್ ಒಂಜಿ ವಾಕ್ ಪೋಯಿ ಪಂದ್ ಗೈಸ್, ನಿಕ್ಲೆ ಪೂರೆರೆಗ್ಲ thank you so much. ದಾಯೆ ಪಂಡ ಎನ್ನ 500 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಂಡ್. ಪೂರ ನಿಕ್ಲೆಡ್ದ್ ಪಂದೆ ಯಾನ್ ಎನ್ನದಿಜಾಂಡ್ 500 ಆಪುಂಡು ಪಂದು. ಯಾನ್ ಸ್ಟಾಪ್ ಮಲ್ತಿತ್ತೆ ಮಿಡಲ್ ವೀಡಿಯೋ ಮಲ್ಪುನ. ಆಂಡಲ ನಿಕುಲು ಎಂಕ್ ಸಪೋರ್ಟ್ ಮಲ್ತಾರೆ. Thank you, thank you, thank you so much, guys. ನಮಿತ್ತೆ ಗಿನಿ ಆಯ್ ಬನ್ಲೆಪ್ಪ, ಹಾಯ್ ಬನ್, ಆಯ್. ಫ್ಲೈಯಿಂಗ್ ಕಿಸ್ ಕೊಡ್ಲೆ, ಫ್ಲೈಯಿಂಗ್ ಕಿಸ್ ಕೊಡ್ಲೆ. ಎಸ್, ಇಂದು ಪೂರ ರೇಗ್ಲ ಕಿನ್ನಿನ ಸೈಡ್ ಹಿಡ್ದು 500 ಸಬ್ಸ್ಕ್ರೈಬರ್ ಆಯ್ನೆಕ್ ಹಾಯ್ ಕುಡರ ಪಲ್ಲೆ ಮಗಿ. ಕಿನ್ನಿ ಇತ್ತೆ ಬಡವ್ ತಿನ್ನೊಂದುಲ್ಲಲ್. ಸೊ ಅಂಚಾದ ಕಿನ್ನಿನ ಬಡವ್ ತಿಂದ ಇನ್ನ ಬೆರಿಕ್ಕೆ ನಮ್ಮ ತಪ್ಪಿದಣ್ಣ ಅದೇ ಬಂಗಲು. ಅಮ್ಮ ಒಲ್ಲೇರು ನೇ, ಅಮ್ಮ ಒಲ್ಲೇರು ನೇ, ಅಮ್ಮ ಒಲ್ಲೇರು ನೇ ನೇ. ಎಂಕ್ಲ ಮಮ್ಮಿಲ ಕುಲೋಂದೇರು. ಮಮ್ಮಿ ಹಾಯ್ ಮನ್ಪ್ಲೆ. ಮಮ್ಮಿಲ ಕುಲೋಂದೇರು ಕಾಪು ನಿತ್ತೆ ಮಕ್ಕಳಿಗೆ ಬರ್ರೆ. ಮತ್ತೆ ಪೂರ ರೆಡಿ ಆದ ಒಂಜಿ ವಾಕ್ ಪೋಪುನು. ಬಂಗಲಮ್ಮ. ಗೈಸ್, ರಡ್ಡು ಜನಲ ತೂಲೆ. ಖುಷಿ ಆಪುಂಡು ಜೋಕುಲಂತೂ ಇತ್ತಂಡ ಇಲ್ಲಡು ಗೊಬ್ಬೆರೆ. ಪಿದಾರ್ದಾಂಡ ಎಂಕುಲು ಪೋಪುನು. ನನ್ನ ಅಡೆ ಮುಟ್ಟ ಎಂಕುಲು ಗಾಡಿ ಪೋಪುನು. ದಾಯೆ ಪಂಡ ನಡಪೆರ ಮಸ್ತ್ ಉಂಡತೆ. ಸೊ ಅಲ್ತುರ್ದು ಬೊಕ್ಕ ವಾಕ್ ಮಲ್ಪುನು. ಅವಿನ ಎಂಕುಲು ವಾಕಿಂಗ್ ಪನ್ನಿ. ಇತ್ತೆ ಮುಲ್ತುರ್ದು ಅಡೆ ಮುಟ್ಟ ಒಂಚೂರು ಗಾಡಿ ಪೋಪುನು. ಮಸ್ತ್ ಉಂಡು ಬಾಯರ್ ಎಂಕ್ಲೆಗ್. ಐಡ್ ಬೊಕ್ಕ ಅಲ್ತುರ್ದು ಇದೇ ನೇಲು ನಿಯಾ ಲಕ್ಕಿಗೆ. ಬೊಕ್ಕ ಅಲ್ತುರ್ದು ವಾಕ್ ಮಲ್ಪುನು. ಕಿನಿ ಬಲೆ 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 ಚಿನಿ ಬಲೆ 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 ಲೇಂಗ್ಲ ಕಿನ್ನಿ ಬಲ್ತ ಮತ್ತೀನಿ. ಗೈಸ್, ನಮ್ಮ ಅಲ್ಪ ತಿಕ್ ಗತಿ ಎಂದು ಪಿಳಿಕುಲ ಬರ್ಪಿನಕ್ಲೆ ಮುಲ್ಪ ಟಿಕೆಟ್ ಕೌಂಟರ್. ಗೈಸ್, ಒಲ್ತುಲೆ ಲೈನ್ ಬೋಗಿ ಪೂರ ಒಂತುಂದುಂಡು. ಇಂದು ಪಿಳಿಕುಲ ಪೋಪಿನಕ್ಲೆಗ್ ಟಿಕೆಟ್ ಕೌಂಟರ್ ಹಿಡ್ಲ ನಮ್ಮ ಗಾಡಿ ಮುಟ್ಟ ಪೋಲಿ ಅತ್ತಂಡ ಝೂ ತೋಲ ಹಿಡ್ಲ. ಎಂಕುಲು ಮಾತ್ರ ಇತ್ತೆ ಉಲಾಯಿ ಪೋಂದಿಜ್ಜ ಪಿಲಿಕುಲದ. ದಾಯೆ ಎಂಕುಲು ಎಂಕುಲು ಬರೊಂದೆಪ್ಪುವ ಕೈತಲತೆ. ಸೊ ಅಂಚಾದ ಎಂಕುಲು ಜಸ್ಟ್ ಇಂಚ ವಾಕ್ ಮಲ್ತದು ಅಲ್ಪ ಒಂಜಿ ಅಡೆ ಮುಟ್ಟ ಪೋದು ತಿರ್ಗದು ರಿಟರ್ನ್ ಬರ್ಕಂದುಲ್ಲ. ಸೈನ್ಸ್ ಸೆಂಟರ್, ಸೈನ್ಸ್ ಸೆಂಟರ್ ಒಂದು ವಿಜ್ಞಾನ ಕೇಂದ್ರ. ಎಂಕಲ ಭುವಿ ನೆಕ್ಕನೆ ಒಂದುಲ್ಲಲ್ಲ ಸೈನ್ಸ್ ಸೆಂಟರ್ ಪೋಯಿಂದು. ಬಟ್ 5 ಗಂಟೆದ ಬೊಕ್ಕ science centre close. Science centre ಮುಲ್ಪ ಪೂರಲ 5 ಗಂಟೆಗೆ ಟಿಕೆಟ್ ಕೌಂಟರ್ ಕ್ಲೋಸ್ ಆಪುಂಡು. ಉಲಾಯಿ ನಮ್ಮ ಪೋದಿತ್ತಿನಕ್ಲೆ ತಿರ್ಗೋಲಿ. 5 ಗಂಟೆ ಟಿಕೆಟ್ ಕೌಂಟರ್ ಕ್ಲೋಸ್ ಆಪುಂಡು. ಐದು ಬೊಕ್ಕ ನಮಕ್ ಟಿಕೆಟ್ ಕೊರ್ಪುಜೆರ್. ಸೊ 5 ಗಂಟೆರ್ದು ದುಮ್ಮು ನಮ್ಮ ಟಿಕೆಟ್ ದೆತೊಂದು ಬರೋಡು. ಒಂದು ಝೂ. ಹಾಂ ಗೈಸ್, ಒಂದು ಝೂ. ಗೈಸ್, ವಾಕ್ ಬತ್ತದ್ಲ ವೇಸ್ಟ್. ದಾಯೆ ಮುಲ್ಪ ಅಲ್ಪ ನೀರು ತೂಕ ಐತೆ. ಅಲ್ಪ ಒಂಚೂರು ಫೋಟೋ ಪೂರ ದೆಪ್ಪೊಡು ಬತ್ತೀನಿ. ಬಟ್ ದಾಲ ಇಜ್ಜಿ ಮುಲ್ಪ. ನೀರು ಪೂರ ಆಜಿದಂಡ. ಆ್ಯಂಡ್ ಮುಲ್ಪ ಪಿಲುಕುಲದಲ್ಪ ಎಕ್ಸಿಬಿಷನ್ ಪೂರ ಆಪುಣತೆ. ಈ ಪೆಳಕಾಯಿ ಮೇಲ ಅತ್ತಂಡ ದಾದಾಣಲ ಪೂರ ಇಂಚ ಕೆಲವರ ಈ ಎಕ್ಸಿಬಿಷನ್ಸ್ ಪೂರ ಆಪುಣತೆ. ಅವು ಏನಿತ್ತೆ ತೋಷ್ಪ ಒಂದುಲ್ಲತೆ. ಈ ಪ್ಲೇಸ್ ಡಾಪಿನಿ. ಅಲ್ಲಿ ಅಲ್ಪ ಒಂಚೂರು ದಾದನ ತೋಜೊಂದುಂಡು. ವೆಯ್ಟ್, ಅಡೆ ಪೋಯ್ ಬರ್ಪುಜಾರಾ? ಪಂತಿಡ್. ನೇ ಖಾಲಿ ಒಂಜಿ ಗ್ರೌಂಡ್ ಲಕ ಅದು ಪೋತುಂಡು. ಪಂತಿ ಜಿಂಜಿ ಪೋತುಂಡು. ನೀರು ಉಪ್ಪುನಾಂಡ ಗೊಬ್ಬೊಂದಿತ್ತೆರ್. ಪೂರ ಆಜಿದಂಡಿ ನೀರು. ಇಂಚಿ ಪೋಯ್. ಒಂಚಿ. ಇಂಚಿದಾದೆ. ನಾಲ್ ಕೊಡಪನ ನೀರು ಮೈ ಪೊಡಿಗೆ. ದಾದ ಒಂದುಂಡು ಮಾತ್ರ ಮಾಚ ಒಂದುಂಡು. ಒಂಚಿ ಬೋಂಡಲ ದಾಲ ಇಜ್ಜಿ ಬಂಗಾರು. ದೂರ ಇರ ಟಾಟನೆ. ಬಾಯ್ ಮಂಪುಲೆ, ಒಂಜಿ ಬಾಯ್ ಮಾ, ಬಾಯ್ ಮಂಪುಲೆ, ಟಾಟಾ. ಮುಲ್ಪ ಉಂಡೆ ನೀರು ಚೂಚೂರು. ಆಯ್ತು, ನೀರುಂಡಾಯ್ತು. ಕಲ್ಲಾತು ಮಾತ್ರ. ನೀರು ಕಲ್ಲಾತದ, ಕಲ್ಲತ್ತಿಯ ಪಾಮಜ್ ಬರ್ತದೆ. ಆಯ್ತು ಮಾತ್ರ ಬಿ ಬಾರಿ ಹೋಗಿ. ಪಾಪ, ಎನ್ನ ಮಮ್ಮಿಗೆ ಬತ್ತದು ದಯ ಬತ್ತೆಂದ ಅದುಪ್ಪು ಅದೇ. ಮಮ್ಮಿ, ಮಮ್ಮಿ, ಇರೇ ಬತ್ತದು ದಯ ಬತ್ತೆಂದ ಅವನಿಜ್ಜ ಸತ್ಯ ಅಲ್ಲ ಇರಲ್ಲ ಆಟ ಉಡಚ್ಚಿ ಆರ್ ಎನ್ನೆರಿತೆ ಯಾನು ಇಲ್ಲಾಡು ಸೋಕೆನ ದೈಕ್ಲೆಗೆ ನೀರು ಮೈತೊಂದು ಕುಲ್ದುವೆ ಮೊಕ್ಲೊಟ್ಟಿಗೆ ಬರ್ಪುನ ಜಂಬರತ್ತು. ನನ್ನ ಮಾನಸ ರೂಟುಗೆ ಪೋಯಿಸು ಗೈಸ್. ಮಾನಸದಂಚಿ ಪೋಯಿ ಅಲ್ಪ ಒಂಚೂರು ಪಾರ್ಕ್ ಪೂರ ಉಂಡು ಗೈಸ್. ಮಮ್ಮಿನಕ್ಲೆ ಬತ್ತಿಲಿಗೆ, ಸೊ ಆಕುಲು ಅವಲೆ ಕುಲ್ಲೇರು. ಯಾನು ಬುವಿ ಮಾನಸ ತೂತುಜಲ್, ಸೊ ತೂತಲ್ಲಿ ಇಲ್ಲಿ ಒಪ್ಪನಾಗ ಐತ ಉಲೈಪುರ ಪೋತುಜಲ್. ಅಂಚ ಬುವಿಗೆ ಮುಲ್ಪ ಪಿದಾಯ್ಡೆ ಮಾನಸ ತೋಷ್ಪದ್ ಬರ್ಕಂದ ಅಡೆ ಮುಟ್ಟ ಲೆತ್ತೊಂದು ಪೋಂದುಲ್ಲೆ ಗೈಸ್. ದೂರ ದೂರದಕ್ಕುಲ ಪಂಡ ಮಸ್ತ್ ಜನ ಬರ್ಪೇರಿಡೆ ಮಾನಸಗ್, ಪಿಳಿಕುಲಗ್, ಝೂ ಕಾವಡು, ಪಾರ್ಕ್ ಕಾವಡು. ದೂರ ದೂರದಕ್ಕುಲು ಮಸ್ತ್ ಜನ ಬರ್ಪೇರು. ಬಟ್ ಎಂಕುಲಿಗೆ ಕೈತಲ್ದಕ್ಕುಲು ಒಂಚೂರು ಕಮ್ಮಿ ಪೋಪುಂದಾಯ ಪಂಡ ಎಂಕ್ಲೆಗ್ ಮುಲ್ಪ ತೂದು ತೂದು ಅಭ್ಯಾಸ ಉಂಡತೆ. ಸೊ ಅಂಚಾದ ಎಂಕುಲು ಬರ್ಪುಜ, ಕಮ್ಮಿ ಬರ್ಪುನು. ಮಾನಸ ಬತ್ತಣಂದೆ. ತುಲೆ. ತುಯನ ಮಾನಸ. ತುಲೆ ಪೋತು. ಆಯ್ತುಲೆ, ನಮ್ಮ ಪೋಯಿ ಲಂಜಾವೆ. ಇಂಚ ಪಿದೆ ಉಂಟು ತೋಜುಜೆ. ಪಿದೆಡ್ ತೋಜಿ, ಸಮ್ಮರ್ ಹಾಲಿಡೇಸ್ಗೆ ಪೋಯಿ ಅವೇ ಅವೇ. ಮಾನಸ, ಮಾನಸದ ಒಂದು ಪೋಂಡು ಮೊಲ್ಲ ಮಂಡೆ ನನ್ನ ಲಂಚೆ ತಿರುಗುದುಂಡು. ನಮ್ಮ ಪೋಯವೆ ಮಗ್ಗಿ, ಹಾಂ, ಎಲ್ಲಂಜಿ ರಜೆಟ್ಟು ಪೋಯಿ ನಮ್ಮವೇ. ನಾನೇ ಏತು ದಿನ ಉಂಟು ಪಾರೆ. ಅಂದ್ ಪೋಯಿ ಎಪ್ಪಾಂಡಲ್ ಪೋಪೆ ಬಂಡಲ್ಲ ತೋ ಪೋಪೆ ಬಂಡೆ ತೀರೇನು. ಯಾನ್ ಪೋತೆ ಮಾನಸೋಲ ಬಾಬಾ ಜೋಕುಲ್ ಪೋತುಜೇರು. ಪೋಪು ನೋಡಿ 2 ವರ್ಷ ಕೊರೋನಾ ಬತ್ತುಂಡು. ಅಪ್ಪಗ ಮೊಕ್ಕ ಮೂಲೆ ಎಲ್ಲಿ ಎತ್ತಲ್ಲ ಏತೋ ಪೋಪು ನನ್ನ ನನ್ನಲ್ಲಿ ತೊಂಪೋಡು. ಈ ಸರ್ತಿ ಯಾನ್ ಪ್ರಾಮಿಸ್ ಪಾಡ್ದೆ. ಅಲ್ಲಿಗೂ ಗಾಡಿ ದಡೆ ಮುಟ್ಟ ನಡ್ತೊಂದು ಪೋಯಿ ಬಚ್ಚಿಂಡು ನಡತ ನಡತ. ಸೊ ಪೋಯಿ ಗೈಸ್, ನಡತ ನಡತ ದಾಲ ಬಲ್ಲಿ. ಸೊ ಬಡವನುಂಡು, ಐಕೋಸ್ಕರ ಪಾನಿಪುರಿ, ಪಾನಿಪುರಿ ತಿಂಡ್ರೆ ಪೋಪಿ ನಿಂಕುಲು. ಓ, ಪಾನಿಪುರಿದ ಅಂಗಡಿ ಬಂದು ಗೈಸ್, ಪಾನಿಪುರಿ ತಂಗಡಿ ಬಂದು. ಮೀನ ಪಾನಿಪುರಿ ಉಂಡವು, 20 ರೂಪಾಯಿದ ಪಾನಿಪುರಿ. ಕಮ್ಮಿದ. ಕಮ್ಮಿದ. ಫ್ಯೂಯಲ್ ಪಾಡೊಂದಿಲ್ಲ ಗಾಡಿಗೆ. ನಮಕ್ ಬಡ ಇಲ್ಲಕನಿ ಗಾಡಿಗ್ಲ ಬಡ ಆತುಂಡು. ಒಂದೇ ಪೆಟ್ರೋಲ್ ಕಮ್ಮಿ ಉಂಡು, ಒಂದು ತೊಷ್ಪ ಒಂದುಂಡು. ಫ್ಯೂಯಲ್ ವಾರ್ನಿಂಗ್ ಬೈಕೆಲ್ಲ ಬಡ ಗೋಸ್ಕರ ಬರ್ತೀನಿ ಗೈಸ್. ನಿಕ್ಲು ಎನ್ನಾರು ಮೋಲಿತ್ತೆ ಪೋನಾಗ ಟೂ ವೀಲರ್ ಪೋಯಿ ನಿಂದು ಅಂದೆ. ಟೂ ವೀಲರ್ಡೆ ಪೋತೀನಿ ಅನ್ನ. ಟೂ ವೀಲರ್ ನಾವು ಪಾರ್ಕ್ ಮಲ್ದೆ. ಜೀಜು ಬತ್ತೇರು ಚಾರೇನು ಅರ್ಧೊಡ್ದು ಅರೇನು ಹೋಯ್ತು ಒಂದು ಬರ್ತೀನಿ ಇಂಕ್ಲೆ ಬಡ ಪುಂಡು ಪಂದು ಗಾಡಿ ನಲ್ಪ ದೀದು. ಇತ್ತೆ ಪೋನಾಗ ಕೂಡ ಏನು ಗಾಡಿ ಅಲ್ಲಿ ಪತ್ತೊಂದು ಪೋಪು ನಿಂಕುಲು. ಪಾನಿಪುರಿ ಬತ್ತಳು. ಸೊ ಇತ್ತೆ ಪಾನಿಪುರಿ ತಿಂದ್ರೆ ಪೋಯಿ. ಮಮ್ಮಿ ಕೊರ್ಚೆ ಬಲ್ಲೆ, ಒಂಜಿ ರಟ್ ತಿನ್ಲೆ. ले एक ले लो, हो गया, एक प्लेट हुआ. ಗೈಸ್, ಮೂರು ತಿನ್ಕೊಂತುಲೆ. ಫುಲ್ ಸ್ವೀಟ್, ಒಂಚೂರು ಅಂಚಿನ ತುಪ್ಪದಲ್ಲ ಇಂಚಿ ತುಲೆ ಬುವಿ. ಗೈಸ್, ಒಂದು ಒಯ್ತಾಪುರ ವಾಟರ್ ಒಂದು ಪನ್ಪೆರ್ತುಲ್ಲ, ಐನ್ ಫ್ಲೇವರ್ ಇತ್ತು. ಒಂದು ಟೊಮೆಟೊದ, ಒಂದು ಜೀರಾ ಏ. ಜಲ್ಜೀರಾ. ಜಲ್ಜೀರದ. लहसुन, गार्लिक. ಗಾರ್ಲಿಕ್ದ. रेगुलर रेगुलर बन. ರೆಗ್ಯುಲರ್ ಪಾನಿ ಸೂಪರ್ ಇತ್ತು ಮಾತಾ. ಒಂದು ಮುಲ್ಪ ನಮ್ಮ ವಾಮಂಜೂರ್ದ ಅಲ್ಪ ಬರ್ಪುಂಡು ಒಂಚೂರು ಟೇಸ್ಟ್ ಮಾಡ್ತಾರೆ ಬರ್ತದೆ ಇಲ್ಲಾಗ. ಇನ್ನಿತ ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಮನ್ಪ್ಲೆ ಅಂದಿನ ಓಲ ಪನ್ಪೆ. ಲೈಕ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಏಪಲ ಎನ್ನ ವ್ಲಾಗ್ ಪ್ಲೀಸ್ ನಿಕ್ಲೊಂಜಿ ಲೈಕ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ಸ್ ಪಾಡ್ಲೆ ಫ್ರೆಂಡ್ಸ್. ಕಮೆಂಟ್ಸ್ ಪಾಡ್ಲೆ, ಇಂಕ್ ಕಮೆಂಟ್ಸ್ ತೂನಾಗ ಒಂಜಿ ಖುಷಿ ಆಪುಂಡು. ದಾದಾಂಡಲ ಕಮೆಂಟ್ಸ್ ಇಟ್ಟು ಕೇಂದ್ರತಿನ ಕೇನ್ಲೈತಿ, ಇಂಕ್ಲ ಖುಷಿ ಆಪುಂಡು. ಓಕೆ, ನಮ್ಮ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಬಾಯ್ ಬಾಯ್. Bye bye, system.